ಭಾರಿ ಕಮ್ಮಿನದ ಪುಡ್ಡಿ ಇದೊಂದು ಬರ್ತೀನಿ. ಫೈನಲಿ ಬಂದು ಬಂದು ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೇನು ಚಲ್ಲಾರೆ ಅಂತೂ ಇನ್ನು ಸಂಡೆ ಮುರಂಡುಕ ಮಾತ ಜ್ವರ ಶೀತ ತಲೆಬೇನೆ ಪೂರ ಅವಳ ಸಣ್ಣಗಂತು ಪಾಪ ಮೂಜಿ 4 ದಿನ ನಾನು ಆಲ್ರೆಡಿ ಸ್ಟಾರ್ಟ್ ಆಗ್ತೀನಿ 4 ದಿನ ಲಕ್ಕದ್ರೆ ಇಜ್ಜಲೆ ಇನ್ನಿ ಲಕ್ಕದಲ್ಲ ಜ್ವರ ತುಯ್ಯ ಒಂದು ಇಚ್ಚಾಂಡು ಅಣ್ಣ ಅಪ್ಪಗನೆ ಮರ್ದುಕೊಂಡು ಜ್ವರ ದಿಯರ ಬಲ್ಲಿ ಮರ್ದು ಹಾಸ್ಪಿಟಲ್ ಕೊಂಡು ಅಲ್ಲೇ ತಂದು ಪೋಡು ಅಂಚ ಅದು ವೀಕ್ನೆಸ್ ಆದಿತ್ತು ಫುಲ್ ಹೋಯ್ತು ಒಂಚೂರು ಸರಿ ಆಯಿಲ್ಲ ಅಲ್ಲಿ ಜೊತೆ ಬಲೆ ತಾದಿ ಪುಚ್ಚಂದಿ ಇನ್ನೆಂತರು ಹುಷಾರಾಯಲ್ಲ ಶೀತಾಪುರ ಉಂಡು ತೆಮ್ಮಲುಂಡು ಸಣ್ಣಜಿ ಬೇಲೆ ಅವನುಂಡು ಪುಂಡಿ ಮಂತೀತೇನೆ ಮಂತ್ ರೆಡಿ ಮಂತೀತೇರು ಅಂಡ ಕಜ್ಜಿ ಪಿಚ್ಚು ಕೋಡೆ ಬಂಗುಡೆ ಕಜ್ಜಿ ಪಿತ್ತೇರು ಕಾಡೆ ಬುಕ್ಕ ಅಕ್ಕ ಟಿಫಿನ್ಗೆ ತಂದು ಪಾಯಲ್ ಪಂಡ ಒಂತೇರು ಬುಕ್ಕ ಪುಂಡಿ ಚಪ್ಪ ತಿನ್ರಿ ಆಪುಜಿ ಈಗ ಚಟ್ನಿ ಅಂತೂ ಶೂಟೇ ಆಪುಜಿ ಅವು ದಾದಪ್ಪ 10 ನೇಜ್ ಐಕೊಂತ ಎಂಕಂತ ಇಷ್ಟನೇ ಆಪುಜಿ ಚಟ್ನಿ ಪುಂಡಿಗೆ ಅಂಚದು ಸಣ್ಣ ಇತ್ತು ಅರೆ ಪುಂಡಿ ಬಂದೊಂದಿಲ್ಲ ದಾಲ್ ಅರೆಪ್ಪತ್ತು ಪಾಡ್ಬಂಟು ಇದಿದೆ ನಿಜ ಅತನ ನಮ್ಮ ಒಂಜೊಂಜಿ ಬೇಲೆ ಆವಡಿ ನಿಮ್ಮ ತಾಯ್ತಾರ ಅಮ್ಮಗಿತ್ತ ಬೀರ್ತಿರ್ಗ ಪೂರ ನಮ್ಮಕ್ಕೇನಿ ಗಂಜಿ ಬರ್ತೀರ ಸಿಗಿಡ್ ಜಿಂಜಾರ ಪುರುಂಡೆ ಇಕ್ಕುತ್ತೆ ಅರೆಪ್ಪು ಬುಂಡಿ ಚಿನ್ನ ಸಣ್ಣ ಇನ್ನಿಲ್ಲ ಹಾಕೊಂಡು ಅರೆಪ್ಪು ಬುಂಡಿ ಮಾತಂದಲ್ಲ ಇಟ್ಟು ದಿನ ಕೊಲೋಂದಿತ್ತಾಳು ತಾಳ ತೀರಂದೆ ಸಪುರ ಆತಾಳ ಫುಲ್ ಬಚ್ಚಿದ್ದು పోతాಳು ಜ್ವರಟ್ಟು ಗೊತ್ತಾ ಎಡ್ಡ ಆಯ್ತಾಳು ಜಿಂಜಾವನ ಬೇಲೆ ಉಂಟು ಜಿಂಜಾವಳು ಫಸ್ಟ್ಗೆ ಪಾಡಿ ಬಿರ ಎಕ್ಕಡ ಬಾರ್ದಿತ್ತು ಬಿರಾಡಿ ಉಪ್ಪದ ನಾನು ಮನಸ್ಸರ ಉಪ್ಪು ಉಪ್ಪು ಅಡಿನ ಚಿನ್ನದೈತೆ കൊതിയൊന്നുണ്ട് ಎಡ್ಡೆ ಕೊದಿയൊന്നുണ്ട് ತೆಪ್ಪುಂಡಿ ಮಾಡುವ ನಾನು ದಪ್ಪ ತುಲೆ ಅರೆಸ್ಕೊಂಡು ರೆಡಿ ಆತಂಡ ಗುಂಡಿಲ್ ಹಾಕಂಡೆ ಅರೆಪ್ಪು ಗುಂಡಿ ಇತ್ತು ತಿನ್ಕ ಹಾ ಕಡೆ ಪಾಡಕಿತ್ತೆ ನಮ್ಮ ಮಿಕ್ಸಿಡು ಮೀನು ಕೊಡೆ ಫ್ರೆಶ್ ಮೀನು ಕಡೆ ಇದ್ದೀನಿ ಒಂದು ಬುಕ್ಕ ಬಂಗೋಳಂಚಿ ಇನ್ನೊಂದು ಪುಳಿ ಮುಂಚಿ ಅಂದು ಮಡ್ಡದು ದೀತಾನೆ ಮಿಕ್ಸಿಡ್ ಬುಕ್ಕ ಕರೆಂಟ್ ಬರೋ ಮೂಲ ಗಡಿಗಡಿ ಬೋಂದು ಪಂಚಾದ ಚೂರು ಸಣ್ಣ ಮಾಡ್ಬೋದು ಬಿಸಾಲೆಡ್ ಕಜ್ಜಿಪ್ಪು ಬೂತಾಯಿ ಪುಲಿ ಮುಂಚಿ ಆಯ್ಸಿನಿ ಅಂತೂ ಬೂತಾಯಿ ಪುಲಿ ಬೊಚ್ಚಿ ಬಿಸಾಲ್ಡ್ ಮಣ್ಪಕ್ಕಂದುಲ್ಲ ಬಿಸಲ್ ದಿತ್ತಾನೆ ಕಾಯಡ್ ಮೀನು ಚಿನ್ನು ಮುರೊಂದುಲ್ಲ ಮ್ಯಾನ್ ಅವು ಫ್ರೈ ಪೂರ ಬಂತಾರೆ ಪೂರ ಕೊದ್ದಿನ ಕಾಲ ಮೀನು ರೆಡಿ ಆದ್ಬಿಡು ಅಂಚ ಇತ್ತೆ ದಿಕ್ಕೆಲ್ದಿದ್ದು ಬೈದೆ ಒಂಚೂರು ಡ್ರೈ ಆವಡ್ ಬಂದು ಬಿಸಲ ಪಡ ದೆಕ್ಕೆ ಚೂರು ಅಂಚ ಅದು ಒಗ್ಗರಣೆ ಪೂರ ಪೂರಕ್ಕ
ಎಣ್ಣೆ ಪಾಡ್ದೆ ಒಂಚೂರು ಕೊದಿಯೊಂದು ಬತ್ತನ ಅಂತ ಬೆಚ್ಚಾದ ಸರನಾ ಪಾಡ್ದನ ഫ്രൈ ആവാട് അമ്മടെ വന്ന് എണ്ണ ബോർഡ് കറക്റ്റ് പാടാ നീര് പറ്റ ಕಲ್ಪು ಪಾಡ ಅಂತಿತ್ತು ಒಂದು ಬರ್ತೀನಿ ಫೈನಲಿ ಬಂದು ಅಜ್ಜಿ ಮಂತ್ ಒಣಸ್ಪುರ ಮಂತ್ ಚೂರು ಚೂರು ಖಾರ ಖಾರ ಅದು ಪುಲಿ ಮುಂಚೆ ಅಂತ ಬೂತಾಯಿಬಲ್ ಮುಂಚೆ ಲಡ್ಡೆ ಅವಳ ಮಣ್ಣದಾನಿಗಂತೂ ಕಾಂಡಂತೂ ಭಾರಿ ಶೋಕ ಹಾಕೊಂಡು ಅಂಚ ಹಂಚಿತ್ತೆ ಅಂಡ್ ಪೇಲೆ ಪುರ ಅದನ್ನು ಒಂಚೂರು ಅಷ್ಟು ಮಂಪಾಡು ನೀ ಲಾಗ್ ರೆಂಟ್ ಮತ್ತೆ ನಿಕ್ಲಿಕ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಪ್ಲೇ ಬಾಯ್.